ನಾನು ನಲಸಪುರ ಬತ್ತೇನೆ ಮೆಗ್ದಿನೆಲ್ಲ ಅಲ್ಲಿ ನೊಟ್ಟು ಪ್ರಜ್ಞೆ ಉಳ್ಳಲು ಮುಲು ಅಲ್ಲಿ ಇತ್ತೆ ಸ್ಕೂಲ್ ಪೋರೆ ರೆಡಿ ಆಂದುಲು ಆಗಲೇ ಅಲ್ಲಿ ಪ್ರಜ್ಞಾ ಬೊಕ ಬೈಯದ್ ಬತ್ತಿ ತಿಕ್ಕುವನಿಗಲ್ಲಿ ಬಂದಿತ್ತಲು ಅಂಡ ಅಲ್ಲಿ ಇತ್ತೆ ಸ್ಕೂಲ್ ಪೋರೆಗ್ ತರ ಕಟ್ಟೊಂದುಲ್ಲು ಅನ್ನವ ಒಂದು ಟೇಸ್ಟ್ ಮಾತೆರೆಗ್ಲ ಶುಭ ಮುಂಜಾನೆ ನೆಕ್ಸ್ಟ್ ಡೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಾ ಹಾಯ್ ಮಾತೆರೆಗ್ಲ ಹಾಯ್ ಪಂದೆ ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಚೆನ್ನ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚೊಂಚೆ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇತ್ತು ಸಪೋರ್ಟ್ ಮಲ್ಪಲೆ ಯಾನಿನಿ ಎನ್ನ ಮಿಗ್ದಿನ ಇಲ್ಲಾಗ ಪಿದೊಡೊಂದುಲ್ಲೆ ನಾನು ನಲಸಪುರ ಬತ್ತೇನೆ ಮೆಗ್ದಿನೆಲ್ಲ ಅಲ್ಲಿ ನೊಟ್ಟು ಪ್ರಜ್ಞೆ ಉಳ್ಳಲು ಮುಲು ಅಲ್ಲಿ ಇತ್ತೆ ಸ್ಕೂಲ್ ಪೋರೆ ರೆಡಿ ಆಂದುಲ್ಲು ಆಗಲೇ ಓವರಲ್ ಎಕ್ಸಾಮ್ ಸ್ಟಾರ್ಟ್ ಆವೊಂದುಂಡು ಇತ್ತೆ ಅದಕ್ಕೋಸ್ಕರ ನನ್ನ ಇತ್ತೆ ಟೈಮ್ ಉಂಡು ತರ ಪೂರ ಕಟ್ಟುದು ಲೈಟ್ ಬೊಕ್ಕ ಸ್ಕೂಲ್ ಪೋಪೋಲ್ಗೆ ಯಾನಲ್ಲೊಟ್ಟು ಸ್ಕೂಲ್ ಪೋದು ಲಾಸ್ಟ್ ಬೆಂಚ್ ಇಟ್ಕುಲ್ಲು ಯಾವತ್ತ ನೂಕುವಾಡಿ ಎರಡೆ ನೆನಪಿದೆ ಒಂದು ಆಂಟಿ ದಾಯ ಒಯ್ದೀನಿ ಎನ್ನ ಈತ್ಕಿಂದ ಪೊಣ್ಣನ ಕ್ಲಾಸ್ ಇಡೋದು ಅಂದ ಜೋರಲ್ಲ ಇತ್ತೆ ಸ್ಕೂಲ್ ಹೋದ್ವಲ್ಲ ಬೊಕ್ಕ ಬೈಯಡ್ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುಗವ ಪ್ರಜ್ಞಾ ಬೊಕ ಬೈಯದ್ ಬತ್ತಿ ತಿಕ್ಕುವನಿಗಲ್ಲಿ ಬಂದಿತ್ತಲು ಅಂಡ ಅಲ್ಲಿ ಇತ್ತೆ ಸ್ಕೂಲ್ ಪೋರೆಗ್ ತರ ಕಟ್ಟೊಂದುಲ್ಲು ಅನ್ನವ ಅಮ್ಮ ಅಂಚ ಯೂನಿಫಾರ್ಮ್ ಪೂರ ಪಾಡ್ದು ತರ ಕಟ್ಟುದು ರೆಡಿ ಆತರು ಪ್ರಜ್ಞೆಗ್ ಶಾಲೆ ಬಿಟ್ರೆ ಬರೋಡು ಬರೊಂದುಲ್ಲು ಅಂಚ ಯಾನ್ ಎಲ್ಲೇ ಬರ್ಪೆ ಬಂದು ಅಲ್ಪಿದೊಡೊಂದುಲ್ಲು ಪ್ರಜ್ಞೆ ಸ್ಕೂಲ್ ಬಿದಣ್ಣ ಮುಲುಂದು ಕ್ಯಾಟ್ CAT ಕ್ಯಾಟ್ ಪ್ರಜ್ಞಾ ಒಂದು ಬೆಕ್ಕು ಬಂದು ಕೂತ್ಕೊಂಡಿದೆ ಇಲ್ಲಿ ನೋಡಿ ಎಂಬತ್ತದು ಒಣಸಾದ ಡ್ರೆಸ್ ಚೇಂಜ್ ಪೂರ ಮಲ್ತದು ಕುಲ್ದೀನಿ ಇತ್ತೆ ಬೊಕ್ಕ ನನ್ನ ಇತ್ತೆ ಪ್ರಜ್ಞೆಲ್ಲ ಶಾಲೆ ಹಿಡ್ದು ಬರ್ಪೋಲು ಯಾನ್ ಇಡೆಗ್ ಬತ್ತಡ ಜಾಸ್ತಿ ಅದು ಈ ಪ್ಲೇಸ್ ಇಡ್ಕುಲ್ಲುನು ಗ್ಯಾಲರಿ ದಲ್ಪ ಎಂಕ್ ಇಷ್ಟ ಆಪಿನಿ ಪ್ರಜ್ಞಾ ಈಸ್ ಬ್ಯಾಕ್ ಆಂಡ ಸ್ಕೂಲು ಪ್ರಜ್ಞಾ ಮುಂಚುಲ ಹಾಯ್ ಕೆಲ ಸರಿ ಅಂಡ ಯಾನು ಶಾಲೆ ಬತ್ತದ ಡ್ರೆಸ್ ಚೇಂಜ್ ಮತ್ತೆ ಕೈ ಕಾಲ್ಪುರದಕ್ಕೆ ನಾನು ಒಂಚೂರು ನಾಷ್ಟ ಮಲ್ಪುಗ ಈಗ ನಾಷ್ಟ ಮಾಡ್ತಾ ಕೂಡ ಅಂತಿದ್ವಿ ಆವಡು ನಾಷ್ಟ ಏನ ಮಲ್ಪರೆ ನಾಷ್ಟ ಚಪಾತಿಲ ಪೇರ್ಲ ಮಲ್ಪೆ ಮುಖಂಡಿಗಳು ಮೇರ ವಿಡಿಯೋಗೆ ಲೈಕ್ ಸಬ್ಸ್ಕ್ರೈಬ್ ಶೇರ್ ಪೂರ ಮಲ್ಪಲೆ ಕಮೆಂಟ್ಸ್ ಲ ಪಾಡ್ಲೆ ಬೇತಗಲೆ ಶೇರ್ ಮಲ್ಪಲೆ ಹೆಚ್ಚೆಚ್ಚೆ ಲೈಕ್ ಬುಗ ಸಬ್ಸ್ಕ್ರೈಬ್ ಕೊರ್ಲೆ ಅಗುರೆನ್ನೆರು ಯಾನಲು ಪನ್ ಕೊರ್ರಿಯನ ದಾನ ಐಕಾಲ್ ಪಂಡಲು ಈರೇನೆ ಪನ್ಪಿನಿ ಓಕೆ ಯಾನೆನ್ನ ಮನಸ್ಸು ಪನ್ಪಿನಿ ಓಹೋ ಎನ್ನ ದೊಡ್ಡ ಮಗವು ಯೂಟ್ಯೂಬ್ ದಾರ್ ಪೊಂತೆ ಒಬ್ಬರು ತಿಕ್ಕೋಡುಂದು ಓಹೋ ಅಲ್ಲೇ ಪ್ರಜ್ಞೆನ ದೊಡ್ಡ ಎಂಕ್ ಪೇರ್ ಕಂತು ಕೊರಿಯರು ಪ್ರಜ್ಞೆ ಶಾಲೆಡ್ ಬತ್ತೈ ಬೊಕ್ಕ ಅಂತ ಅಲ್ಲಿ ಗೋರಲ್ ನಡತೊಂದುಂಡು ಅಂತೆ ಟೆಸ್ಟ್ ಪೂರ ದಿತ್ತೊನಿ ಯಾನ್ ಐಟಡ್ ಬೊಕ್ಕ ಎಂಕುಲು ಒಣಸ್ ಮಲ್ತ ಒಣಸ್ ಪೂರ ಆಂಡ ಎಂಕಲ್ನ ಇತ್ತೆ ಬಯ್ಯದ ಗಂಟೆ ಆಂಡ್ ಎಡ್ಮ ಮುಕ್ಕಲ್ 9 ಒಣಸ್ ಪೂರ ಆಂಡ್ ದಾಲ್ ಬೊಕ ಬೆಂಡೆದ ಕೈಪಿತ್ತು ನಂಚ ಒಣಸ್ ಪೂರ ಮಲ್ತದಿತ್ತೆ ಒಂಚೂರು ಇಂಚೆ ತೀರ್ಥ ತಿರ್ಗೊಂದು ಬರ್ಕ ಪಂದು ತೀರ್ಥ ಬತ್ತಿನತ್ತು ತೀರ್ಥ ಪೋರೆ ಪಿದಡೊಂದುಲ್ಲ ತುಲೆ ಯಾನ್ನ ಪ್ರಜ್ಞೆ ಎಲ್ಲ ಐತೆ ಒಣಸ್ ಪೂರ ಅದು ಪಿದೆ ತಿರ್ಗರೆ ಪೋಂದುಲ್ಲ ಇಂಚನೆ ಒಂಚೂರು ವಾಕ್ ಪೋಪಂದು ರಾತ್ರಿ ಮುಟ್ಟಲ ಜನ ಸಂಚಾರ ಪುಂಡ ಜೆಕ್ಕುಲ್ಲ ಒಣಸ್ ಅದು ಪೂರ ಅಂಚಿ ತೀರ್ಥ ಪೋಯಿ ಪಂದು ಪಿದಡೊಂದು ಪೋಂದುಲ್ಲ ಎಂಕುಲು ತೀರ್ಥ ಬತ್ತಿ ಬೊಕ ಪ್ರಜ್ಞೆನ ಪೊಪ್ಪ ಅಮ್ಮ ಪಂಡಿರು ಐಸ್ ಕ್ರೀಮ್ ತಿನ್ಕ ನಮ್ಮ ತೀರ್ಥ ಬತ್ತಿನಗುಂದು ಅಂಚ ಅಪ್ಸರಗ್ ಪೋದು ಐಸ್ ಕ್ರೀಮ್ ತಿಂಡ ಎಂಕುಲು ಏನ ಓ ಫ್ಲೇವರ್ ನಿನ್ನ ಚಿಕ್ಕು ಬ್ರೌನಿ ಬ್ಲಾಸ್ಟ್ ಎನ್ನ ಬ್ಲೂಬೆರಿ ಚೀಸ್ ಕೇಕ್ ತೋಡೆ ಚಂದ ಒಂದು ಟೇಸ್ಟ್ ತುಲೆ ತರಿ ಎಂಕ ಚಾಕ್ಲೇಟ್ ಬುಚ್ಚಿ ಬಗ್ಗೆ
ಬುಚ್ಚಿ ಬುಚ್ಚಿ ಚೆನ್ನಾಗಿದೆ. ಯಾನ್ಲ ಪ್ರಜ್ಞೆಲ್ಲ ಇಂಕಲ್ಲ ಐಸ್ ಕ್ರೀಮ್ ಬೇತೆ ಬೇತೆ ಫ್ಲೇವರ್ ಇತ್ತನಂತೆ ಯಾಕೆ ಶೇರ್ ಮಲ್ತು ತಿಂಡ ಅಲ್ಲಿ ಚಾಕ್ಲೇಟ್ಗೆ ತಂದಿತ್ತಲ್ಲ ಅವು ಚಾಕ್ಲೇಟ್ ಜಾಸ್ತಿ ಅದು ನಮಗೆ ತಿನ್ರೆ ಆಪುಜಿ ಚೂರು ತಿನ್ನಾನೆ ಅವು ಬೊಕ್ಕ ಬೊರ್ಚಿಂದ ಹಾಪುಣು ಅಂಚೆ ಎನ್ನ ಬ್ಲೂಬೆರಿ ಇತ್ತೇನಂತೆ ಅವೆನ್ನು ಕೊರ್ಲೆ ಪಂದೆ ಅನ್ಬೇಕು ಅಂತೆಲ್ಲ ಚಾಕ್ಲೇಟ್ ತಿಂದು ಮುಲ್ಪದ ಐಸ್ ಕ್ರೀಮ್ ಮತ್ತೆ ಮಸ್ತ್ ಟೇಸ್ಟ್ ಇಪ್ಪುಂಡು ಕಾಸ್ಟ್ಲಿ ಅಂಡಲ್ಲ ಟೇಸ್ಟ್ಲ ಲಾಯ್ಕ್ ಇಪ್ಪುಂಡು ನೆತ್ತ ಐಸ್ ಕ್ರೀಮ್ದ ಪೂರ. ಎಂಕುಲ ಐಸ್ ಕ್ರೀಮ್ ತಿಂದಿತ್ತೆ ಬಿಲ್ಡಿಂಗ್ ಬಿಲ್ಡಿಂಗ್ದುಲೆ ಬತ್ತ ಉಲ್ಲ ಮಮ್ಮಿ ನಿನ್ನ ನಮ್ಮ ಮೇಡಮ್ಗೆ ಐಸ್ ಕ್ರೀಮ್ ತಿಂತೀನಿ ಹೆಚ್ಚಾಗ್ತಾನೆ ಅಂದರೆ ಸ್ಟೈಲ್ ಮಾರ್ನತಿಲೆ ಅವ್ರ ಸ್ಟೈಲ್ ಇಡು ಬರೋದಿಲ್ಲಲು. ಮಾತಿರಿಗ್ಲ ಶುಭ ಮುಂಜಾನೆ ನೆಕ್ಸ್ಟ್ ಡೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತ ಯಾನ್ಲ ಪ್ರಜ್ಞೆಲ್ಲ ಫ್ರೆಶ್ ಅಪ್ ಆದು ಪೂರ ರೆಡಿ ಆದು ಚಹಾ ಪೂರ ಪರ್ದು ತಿಂದು ಇತ್ತೆಂಕುಲು ಗ್ಯಾಲರಿ ಬತ್ತು ಕುಲ್ದೀನಿ. ಗುಡ್ ಮಾರ್ನಿಂಗ್ ಎಂಚೆಲ್ಲರ್ನಿಗುಲು ಇಂಚ ನನ್ನ ಎಂಕಲೆ ಒಂಜಿ ಕೆಲಸ ಕೊಡ್ತಲೆ ಏನು ಪಂಡ ಹೆಂಗೆ ಕುಲ್ಲುದು ಬೇಸರ ಹಾಕ್ಕೊಂಡು ದಾದಾಂಡ ಕೆಲಸ ಮಾಡ್ತದೆ ತಿಂಡ ಹಾಕ್ಕೊಂಡು ಅಂಚೆನ್ನ ಮೆಗ್ದಿ ಕೊರಿಲ್ಲ ಒಂದು ಗವರ್ ಜಪ್ಪಲೆ ನಿಗುಲಿರೋರು ಒಟ್ಟು ಕೂಡ್ದು ಒಂದು ಅಂಚೆಂಗುಳು ಗವರ್ ಜಪ್ಪರೆಗೆ ಕುಲ್ದ ನೆಟ್ಟೆ ಗ್ಯಾಲರಿಗೆ ಬರ್ತದೆ. ಗಿಡ ಸೈಡ್ ಒಂಜಿ ಮರಲ ಉಂಡು ನೆಡೆ ಗಾಳಿ ಫ್ರೆಶ್ ಹೋಗಿ ಬರ್ಕೊಂಡು ಅಂಚ ಕುದು ಒಂದು ಇದು ಗಂಟೆ ಆ್ಯಂಡ್ ವರ್ಂಬರೆ ಐಕೋಸ್ಕರ ಹೆಂಗೆ ಕುಲಿತ್ತೆ ಗವರ್ ಜಪ್ಪರೆ ಕುಲ್ತೀನಿ ನೆಟ್ಟೆ. ನನ್ನ ಪ್ರಜ್ಞೆಗ್ಲ ಸ್ಕೂಲ್ ಉಂಡು ಅಲ್ಲಿಗಿತ್ತೆ ಓರಲ್ ನಡತೊಂದುಂಡು ಮತ್ತು ಕ್ವಶನ್ ಆನ್ಸರ್ಗೆ ನೋಡಿಗೆ ಏನಕ್ಕೆ ಎಂದು ಬೊಕ್ಕ ಅಲ್ಲಿ ಸ್ಕೂಲ್ ಬಿದ್ದಾಡುವ ಮತ್ತು ಪ್ರಜ್ಞೆನ ಸ್ಟೈಲ್ ತಿಳಿ ಬಾಜಿ ಕಟ್ ಮಲ್ಪುನ ಅಲ್ಲಿ ಒಂಜಿ ಕತ್ತರಿಗಂತ ಸೈಟ್ ಕಟ್ ಮಲ್ತೊಂದುರ್ಲಲು ಅಲ್ಲಿ ಇಂಚ ಕಟ್ ಮಲ್ಪುಂಡು ಯಾನ್ ಗವರ್ ಅಂಚತ್ತು ಕಟ್ ಮಲ್ಪುನು ಯಾನ್ ಇಂಚ ಕಟ್ ಮಲ್ಪುನು ತೋಜಾರ ಅಲ್ಲ ಯಾನ್ ಇಂಚ ಕಟ್ ಮಲ್ಪುನು ಲತ್ತುಂಟು ಪಟಾಪಟ ಬಾರಿ ಶೋಕ ಪುಂಡು ಕೈಪು ಗವರ್ದ ಬೊಕ್ಕ ಬಟಾಟೆ ಪಾಡ್ದು ಮಲ್ಪುನ ನಿಕ್ಕೆ ಇಷ್ಟನಾ? ಎಂಕ್ ಬಟಾಟೆ ಎಂಕಿಂಚ ಗವರ್ ಪಾಡ್ದು ಮಲ್ಪುನ ಇಷ್ಟ. ಖಾಲಿ ಗವರ ಅಲ್ಲ ಒಂದೊಂಜಿ ಬೂರ್ ತಿಂತಿರ್ತು ಗವರ್ ಇತ್ತಿನ ಫೈನಲಿ ನಮ್ಮ ಪೂರ ಜತ್ತದಾಂಡ ತೊಟ್ಟೆ ಖಾಲಿ ಪೂರ ಜತ್ತದ ಪ್ರಜ್ಞೆನಿ ಜತ್ತಿ ನಾವೇ ಯಾನ್ ಖಾಲಿ ಒಂಚೂರು ಏನಲ್ಲ ನಿಂಗೆ ಅಲ್ಲಿ ಬರೀ ಸೆಕೆಂಡ್ ಐತಿ ಗಾಳಿ ಬಾಡ್ನಿ ಅರ್ಧ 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 ಯಾರು ಜತ್ತೇರು ಅರ್ಧ ಯಾನ್ ಜತ್ತೆ ಅರ್ಧ ಟೈಮ್ ಕಾಲ್ ಪಸಿ ಮಾತ್ರ ಜತ್ತೀನಿ ಕಾಲ್ ಪಸಿ ಜತ್ತೀನಿ ಮುಕ್ಕಾಲ್ ಪಸಿ ಅನ್ ಜತ್ತೀನಿ ಕಾಲ್ ಪಸಿ ಇರತ್ತೆ ಅರ್ಧ ಜತ್ತಾರೆ ಅಂಡ್ ಕಾಲ್ ಪಸಿ ಜತ್ತೀನಿ ಮುಖದ ಖಾಲಿ ಏರ್ ಜತ್ತೀನಿ ಮುಖದ ಖಾಲಿ ಜತ್ತೀನಿ ಒಂದು ಪ್ರಜ್ಞೆನ ಅಜ್ಜಿ ಅವೇ ಯಾನಿನಿ ಪ್ರಜ್ಞೆನ ಸ್ಕೂಲ್ ಬಿಡ್ರೆ ಒಂದುಲ್ಲ ಅಂಚ ಆತೆ ಪನೊಂದು ಇನ್ನಿತ ವಿಡಿಯೋನ ಇದಕ್ಕೆ ಎಂಡ್ ಮಾಡ್ಕೊಂಡಿಲ್ಲ. ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮಲ್ಪರೆ ಮದಿ ಪೋಡ್ಚಿ ಜನ ಸಬ್ಸ್ಕ್ರೈಬ್ ಮಲ್ಪಂದು ಒಂದುಲ್ಲ ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋನ ಇದಕ್ಕೆ ಎಂಡ್ ಮಲ್ಪೆ ಹಾಪನ್ ಲೈಕ್ ಮಾಡಿ ಶೇರ್ ಮಾಡಿ ಆಗಿ ಸಬ್ಸ್ಕ್ರೈಬ್ ಮಾಡಿ. ಓಕೆ ಬಾಯ್.